भगवते वासुदेवाय। भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमम् चैव नरोत्तमम् देवीं सरस्वतीं व्यासम् देवीं सरस्वतीं व्यासं ततो जयमुदीरयेत्। जयमुदीरयेत्। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया। नित्यं भागवत सेवया। भगवती उत्तमा श्लोके उत्तमश्लोके भक्तिर्भवति नैष्ठिकी। भक्तिर्भवति। हरे कृष्ण प्रभु जी। हरे श्रीमद् भागवतम क्लास वर्तमान भगवत भक्त रेगला हरे कृष्ण जनम अधिक मासाड భాగవత కేంద్ర అంటే అధిక అదే అయితే ఫలితాంశం ఇచ్చిన అధిక అంచంలో అష్టాదశ పురాణలేడు ఉంజి ಅಂಚನಮೈತೆ ಮೂಜಿನ ಸ್ಕಂದಡುಲ್ಲ ಅಂಚನೆಟ್ಟು ವಿಶೇಷವಾದ ಕಪಿಲ ಭಗವಂತ ಪಂಡ ದೇವಹೂತಿಗೂ ತೆರಿಪಾಂದುಲ್ಲೇರು ದಾದಪಂಡ ವಿಶೇಷವಾದ ಈ ಅಧ್ಯಾಯಡು ಭೌತಿಕ ಪ್ರಕೃತಿದ ಮೂಲತತ್ವ ಅయి ನಮ್ಮ ತೋಂದುಲ ಕೋಡೆ ನಮ್ಮ 22ನೇ ಶ್ಲೋಕ ತೋದುತ್ತಾ ಇನಿ ಅಲ್ತ ನಮ್ಮ ಕಂಟಿನ್ಯೂ ಮನ್ಪುಗ ಅಂಚದು ದಾದ ಕಪಿಲ ಭಗವಂತ ಅಮ್ಮ ಆಯ್ನ ದೇವಹೂತಿಗೆ ಪನ್ನಂ ಹೋಗ್ತಾರೆ ಶ್ಲೋಕ 23-20 ಶ್ಲೋಕ ಪನ್ಪೆ ಗೊತ್ತನಮ್ಮ ರಿಪೀಟ್ ಮಾಡ್ಕೊಳ್ಳಿದ್ದೇನೆ ಮೂಜಿ ಸರಿ ಪನ್ಪೆ ಮಹತ್ತತ್ವಾತ್ ವಿಕುರ್ವಾಣಾತ್ ಭಗವದ್ ವೀರ್ಯ ಸಂಭವಾತ್ ಅಹಂಕಾರ क्रियाशक्ति अहंकार त्रिविधा समपद्यता वैकारिका तेजसा तामसायथो भवा मनश्चेन्द्रियाणां च भूतानां महतामपि महत्तत्वं विकुर्वाणां भगवद्वीर्य संभवात् क्रियाशक्ति अहंकार त्रिविधा समपद्यता वैकारिका तेजसश्च भूतानां महतामपि रिपीट महत्तत्वं विकुर्वाणात् भगवद्वीर्य संभवात्
क्रियाशक्ति अहंकार त्रिविधा समपद्यता वैकारिश्चेजसा च तामसाश्च यतो भवा मनश्चेन्द्रियाणां च भूतानां महतामपि मातेल्ल श्लोक हरे महातत्त्वविकुर्वाणत्वत्तं भगवद्वीर्यसम्भवा क्रियशक्त्यहङ्कार त्रिविधा समपद्यते विकारि तेजस्तामसश्च यतो भवा मनश्चेन्द्रियाणां च भूतानां महतामपि भगवद्गीतासंभव क्रियाशक्ति अहंकार त्रिविधा समपद्यता वैकारिकतेजसा च तामसा भवा मनस्यानं च भूतानं महतामपि क्रियाशक्ति अहंकार त्रिविध समपद्यता वैकारिक तेजसा च तामसश्च यतो भवा मनस्यानं च भूतानं महतामपि महत्तत्त्वादि कुर्वाणा भगवद्वीर्यसम्भवात् क्रियाशक्ति अहंकार त्रिविधा समपद्यता वैकारिस्तैजसाश्च तामसा यतो भवा मनश्चेन्द्रियाणां च भूतानां महतामपि ಮಹತ್ತತ್ವವನ್ನು ವಿಕುರ್ವಾಣ ವ್ಯತ್ಯಾಸನ ಹೊಂದೊಂದಿಕ್ಕುನ ಭಗವತ್ ವೀರ್ಯ ಸಂಭವ ಭಗವಂತನ ಶಕ್ತಿ ಇರ್ದೆ ಉಂಡಾದಿಕ್ಕುನ ಕ್ರಿಯಾಶಕ್ತಿ ಜಾಗೃತ ಶಕ್ತಿ ಇರ್ದು ಕೂಡ ಅಹಂಕಾರ ಐಕ ಅಹಂಕಾರ ತ್ರಿವಿಧ ಮೂಜಿ ವಿಧವಾದ ಸಮಪದ್ಯತ ಉದ್ಭವಿಸಂಡ ವೈಕಾರಿಕ ಸತ್ವಗುಣತ್ತ ಐಕ ಅಹಂಕಾರ ಪಣ ಸತ್ವಗುಣತ್ತ ಐಕ ಅಹಂಕಾರ ತೈಜಸ ರಜೋಗುಣತ್ತ ಐಕ ಅಹಂಕಾರ ಚ ಬೊಕ್ಕ ತಾಮಸ ತಮೋಗುಣತ್ತ ಐಕ ಅಹಂಕಾರ ಚ ಬೊಕ್ಕ ಯಥ ಉವಿರ್ದು ಭವ ಮೂಲ ಹುಟ್ಟುವಿಕೆನ ಮನಸ್ಸದ ಚ ಬೊಕ್ಕ ಇಂದ್ರಿಯಾನ ಜ್ಞಾನ ಬೊಕ್ಕ ಕರ್ಮೇಂದ್ರಿಯದ ಚ ಬೊಕ್ಕ ಭೂತಾನ ಮಹತಾಂ ಪಂಚಮಹಾಭೂತದ ಅಪಿ ಕೂಡ ಅನುವಾದ ನಂಜನ್ ಮುಲ್ಪ ಕಪಿಲ ಭಗವಂತ ಅರ್ನ ಅಮ್ಮ ಆಯ್ನ ದೇವಹೂತಿ ಮನಂಬಿಲರ್ ಪುರ ಎಂಚ ಮಹತ್ತತ್ವ ನಂಚದ ಭಗವಂತನ ಸ್ವಂತ ಶಕ್ತಿರ್ದು ಹೊರ ಹೊಮ್ಮನ ಮಹತ್ತತ್ವದ್ದು ಕಂಡ ಮಹತ್ತತ್ವ ಟೋಟಲ್ ಮತ್ತೆ ಪ್ರಧಾನ ಅನ್ನೋಂಚಿನ ಅಂಚದ ಭಗವಂತನ ಸ್ವಂತ ಶಕ್ತಿರ್ದು ಹೊರ ಹೊಮ್ಮನ ಮಹತ್ತತ್ವದ್ದು ಭೌತಿಕ ಅಹಂಕಾರ ಉದ್ಭವಿಸೋದು ಭೌತಿಕ ಅಹಂಕಾರ ಮುಖ್ಯವಾದ ಸಾತ್ವಿಕ ರಾಜಸ ತಾಮಸ ಪನ್ಪುನ ಕ್ರಿಯಾಶಕ್ತಿರ್ದು ಕೂಡ್ದು ಮೂಜಿ ಗುಣಲೆರ್ದು ಕೂಡ್ದುಂಡು ಈ ಮೂಜಿ ಬಗೆತ ಭೌತಿಕ ಅಹಂಕಾರದ ಮನಸ್ಸು ಜ್ಞಾನೇಂದ್ರಿಯ ಬೊಕ್ಕ ಜಡ ಮೂಲಾಂಶಲು ವಿಕಸಿಸೋದು
ಅಹಂಕಾರಲ ಎಂಚುಂಡು ಮೂಜಿ ಬಗೆತ ಮೂಜಿ ಬಗೆತ ಅಹಂಕಾರ ದಾದಾಪುಡು ಮನಸ್ಸು ಜ್ಞಾನೇಂದ್ರಿಯ ಅಂಚೆನೆ ಜಡ ಮೂಲಾಂಶ ವಿಕಸಿಸ ಅವನಂಚ ಪ್ರಭುಪಾದ ಭಾವಾರ್ಥ ಪೂರ್ಲು ಡಿಸೈನ್ ತೆರಿಪಾಗಬೇಕು ದಾದ ಪಂಪರ್ ಪಂಡ ನಮ್ಮ ನಿಜವಾದ್ಲ ನಮ್ಮ ಪ್ರಜ್ಞೆ ಶುದ್ಧ ಅಂಚದ ಆಂಡ ನಮ್ಮ ಈ ಭೌತಿಕ ಜಗತ್ತು ಬತ್ತದು ಕಲುಷಿತ ಅಂಚದ ಶುದ್ಧ ಪ್ರಜ್ಞೆ ಇಜಿನ ಕೃಷ್ಣ ಪ್ರಜ್ಞೆ ಶುದ್ಧ ಸ್ಥಿತಿಡ್ ಸುರುತ ಕಲ್ಮಶ ಪ್ರಾರಂಭಡ್ ಉಂಡಾಂಡು ಇದನ್ ಅಹಂಕಾರ ಇಜಿನ ದೇಹನೇ ಆತ್ಮ ಪಂಡದು ಗುರುತಿಸವಿಕೆ ಪಂಡದು ಲೆಪ್ಪರಾತಂಡು ಅಂಚದು ಜೀವಿ ಕೃಷ್ಣ ಪ್ರಜ್ಞೆದ ಸಹಜ ಸ್ಥಿತಿಡಿಕ್ವೆ ಆಂಡ ಆಯ ಅಲ್ಪ ಸ್ವಾತಂತ್ರ್ಯನು ಹೊಂದುದು ನಮ್ಮ ನಿಜವಾಯಿನ ಸ್ಥಿತಿ ಕೃಷ್ಣ ಪ್ರಜ್ಞೆಡು ಉಪ್ಪುನ ಅಂಚದ ಆ ಪ್ರಜ್ಞೆಗೆ ಬತ್ತನ ಉಂಡತೆ ನಮ್ಮ ಓಲೆ ಉಪ್ಪಡು ನಮ್ಮ ಈ ಭೌತಿಕ ಜಗತ್ತುಡು ಉಪ್ಪಡು ಸ್ವರ್ಗಡು ಉಪ್ಪಡು ನರಕಡು ಉಪ್ಪಡು ನಮಕ್ ದುಃಖ ಆಪಡು ಕೃಷ್ಣ ಪ್ರಜ್ಞೆಡು ಓಲಿತ್ತನ ನಮಕ್ ಖುಷಿ ಆಗುದು ವಾ ಜಾಗ ಆಂಡ ನಮಕ್ ಈ ನೆಟ್ ದಾದೊಂಡು ಒಂದೇ ಸ್ವಾತಂತ್ರ್ಯ ಕೊಡ್ತೇರು ಇಂದು ಆಯಗ ಕೃಷ್ಣನ ಮರಪುನ ಅಂಚೆನೆ ಮನ್ಪುಣಿ ಸ್ವಾತಂತ್ರ್ಯ ಪನ್ಪುನದಾದ ಮನ್ ಇಂಡಿಪೆಂಡೆನ್ಸ್ ಅವು ನಮಕ್ ದೇವಿರನ್ ಮರಪುನಕ ಮನ್ಪುಣಿ ಅಂಜದ ಪ್ರಭುಪಾದ ಪನ್ಪೇರು ಮೂಲತಃ ಶುದ್ಧ ಕೃಷ್ಣ ಪ್ರಜ್ಞೆ ಇಪ್ಪುಂಡು ಆಂಡ ಅಲ್ಪ ಸ್ವಾತಂತ್ರ್ಯದ ದುರುಪಯೋಗದ ಕೃಷ್ಣನ ಮರಪುನ ಸಾಧ್ಯತೆ ಉಂಟು ಸ್ವಾತಂತ್ರ್ಯದ ದುರುಪಯೋಗದ ನಮ್ಮ ಕೃಷ್ಣನ ಮರಪುನ ಸಾಧ್ಯತೆ ಮರತದ ಅದೇ ಮರತದೇ ಭಂಗ ಬರ್ತದ ವ್ಯಕ್ತಿ ಭಾರಿ ಕಷ್ಟನ ಅನುಭವಿಸಬಹುದು ಅದೇ ಭೌತಿಕ ಜಗತ್ತಲ್ಲಿ ಶಾಸ್ತ್ರ ಸ್ಪಷ್ಟವಾಗಿ ಇಂದು ನೈಜ ಜೀವನಡೆ ಪ್ರಕಟ ಆಪು ಕೃಷ್ಣ ಪ್ರಜ್ಞೆಡ್ ವರ್ತಿಸೋಂದಿತ್ತನ ಕೂಡಲೇ ಬದಲಾಯಿಸಿನ ಸುಮಾರು ಪ್ರಸಂಗಲೆ ಅಂಚಾಯ್ನೆಡ್ದವರ ಅಧ್ಯಾತ್ಮ ಸಾಕ್ಷಾತ್ಕಾರದ ಪಥ ಶೌರದ ಕತ್ತಿದ ಪರಿತವಾಯಿನ ಅಗಳದಂಚಿನೆ ಪಂಡದ ಉಪನಿಷತ್ತುಲೆಡ್ ಪಂತೆರು ಅದೇ ಏರಿಗ ನೆನಪಾಕೊಂಡು ಆ ಶ್ಲೋಕ ಆ ಉಪನಿಷತ್ತು ಶ್ಲೋಕ ಬಲ್ಲೆ ಅಂಚಾಯ್ನೆಡ್ದವರ ಆಧ್ಯಾತ್ಮಿಕ ಸಾಕ್ಷಾತ್ಕಾರದ ಪಥ ಸಾಧಿ ಶೌರದ ಕತ್ತಿದ ಪರಿತವಾಯಿನ ಬಾಯಿದಂಚಿನೆ ಪಡೆದು ಉಪನಿಷತ್ತು ಪನರಾತಂಡು ಉಪನಿಷತ್ತು ಲೇಡು ಏರೇ ಗೊತ್ತೊಂದು ಆ ಉಪನಿಷತ್ತು ಪ್ರಭುಪಾದ ಪನ್ಕೊಡು ವಿಷಯನ ಏರ್ ಪನ್ಪ ಶ್ಲೋಕ ಗೊತ್ತಿತ್ತಲ್ಲ ಪನೋಲಿ ಅವೇ ವಾ ಉಪನಿಷತ್ತು ಪಂಪೇರು ಏರೇಗೋ ಏರ್ ಪನ್ಪರು ಕಠೋಪನಿಷತ್ತು ಅವೇ ಕಠೋಪನಿಷತ್ತುಡ ಶ್ಲೋಕ ಬರ್ಕೊಂಡು ಉತ್ತಿಷ್ಟ ಜಾಗೃತ ಪ್ರಾಪ್ಯವರ ನಿಬೋಧತ ಶುರಸ್ಯ ಧಾರ ನಿಶಿತ ದುರತ್ಯಯ ದುರ್ಗಾಂ ಪತನ್ಸ್ತತ್ ಕವಯೋ ವದಂತಿ ಈ ಆಧ್ಯಾತ್ಮಿಕದ ಸಾಕ್ಷಾತ್ಕಾರ ಇಂಚು ಮುಂದು ಅದು ಸುಲಭ ಇತ್ತು ಜೋಕ್ಲಾಟಿಗೆ ಎತ್ತು ಅದೇ ಇಂಚಲ ಓಲು ಪೋಂಡಲ ಇಂಚಿನಲ ಮಂತ ನಡಪುಣು ದಾಲೆ ಇಚ್ಚಿನ ಕ್ಲಂಚೆ ಓಲು ಪೋಂಡಾನೆ ಓಲಾಂಡಾನೆ ಕೇಣ್ಣಾಣ್ ಏರ್ ನೆಡ್ದಲ ಕೇಣ್ಣಾಣ್ ನಮ್ಮ ದೇವರ ನಾಡೆ ಕೋಪ ಬಣ್ಣ ಅದು ಸುಲಭ ಇದ್ದಿದ್ದು
ಇದು ತುಲೆ ದ್ವೇ ಶ್ಲೋಕ ಪ್ರಭುಪಾದ ಅನ್ನ ಬುಕ್ಸ್ ಹುಡುಕೊಡ್ತೀನಿ ಮಾತೆರೆಗಳ ಸುಮಾರು ಬುಕ್ಸುಡು ಒಂಜಿನತ್ತು ಅಣ್ಣೇನು ಮೈನಾದ್ ಮುಲ್ಪ ಒಂಜಿ ತೋಜವೆ ಮಾತೆರೆಗಳ ಎಸ್ ಎಸ್ ಆರ್ ಪಂಡ ಸೈನ್ಸ್ ಆಫ್ ಸೆಲ್ಫ್ ರಿಯಲೈಸೇಷನ್ ಪಂಡ ಕನ್ನಡಡ್ ಇದನ್ ಪನ್ಪೇರು ಆತ್ಮ ಸಾಕ್ಷಾತ್ಕಾರದ ವಿಜ್ಞಾನ ನೆಟ್ ಪ್ರಭುಪಾದ ನಮಕ್ ಕೊಟ್ಮಂತಾರೆ ಬಾರಿ ಪುರ್ಲುಡು ಈ ಶ್ಲೋಕನೆ ಪನ್ಪೇರು ಸುಮಾರು ಶ್ಲೋಕಾರ ಕೊಟ್ಮಂತಾರೆ ಪಂಡ ಈ ನೆಟ್ ಬಾರಿ ವಿವರಣೆ ಕೊಟ್ಪೇರು ಪಂಡ ಒಂಜಿ ಗುರುನು ಎಂಚ ಚೂಸ್ ಮನ್ಪೋಡು ಅಧ್ಯಯನ ಉಂಟು ಅಂಚದ ಏರೇನ್ ನಮ್ಮ ಗುರು ಒಂದು ಮಾನೋಡು ಅದೇ ತಿಕ್ಕನಕಲೆಲ್ಲ ಪೋದು ಗುರು ಒಂದು ಮಾನೋನ ಇರ್ತದೆ ಅಂಚದ ಬಾರಿ ಪೊರ್ಲುದ ವಿವರಣೆನ ಪ್ರಭುಪಾದ ನಮಕ್ ಕೊಪ್ಪರ್ ಮಸ್ತ್ ವಿಷಯನ ನೆಟ್ಟು ತೆರಿಪಾವು ಭಗವದ್ಗೀತೆ ಭಾಗವತಂ ಉಪನಿಷತ್ತು ಅಂಚದ ಬಾರಿ ಸ್ಪಷ್ಟವಾಯಿನ ಕ್ಲಾರಿಟಿ ನಮಕ್ ತಿಕ್ಕೊಂಡು ಅಂಚದ ನೆಟ್ಟು ಸುಮಾರು ಕೆಲವು ವಿಷಯ ಉಂಟು ಅಷ್ಟು ಕಲ್ಪರೆ ನಮ್ಮ ತಿರಿಯೋಡಾಯಿನ ಅಂಚದ ಈ ಪುಸ್ತಕದ ಕುದರೆ ಆತ್ಮ ಸಾಕ್ಷಾತ್ಕಾರದ ವಿಜ್ಞಾನ ಇಂಗ್ಲಿಷ್ ಇಡವೆ ದ ಸೈನ್ಸ್ ಆಫ್ ಸೆಲ್ಫ್ ರಿಯಲೈಸೇಷನ್ ಪಂಡ ರಿಯಲೈಸೇಷನ್ ನಮ್ಮ ಉಂಟು ಆತ್ಮ ಸಾಕ್ಷಾತ್ಕಾರ ಅದೇ ನಮ್ಮ ಜೀವನದ ಆತ್ಮ ಸಾಕ್ಷಾತ್ಕಾರ ಇದಿಂದ ಸ್ವಲ್ಪ ಅಂತೂ 2ನೇ ಅಧ್ಯಾಯ ಅಂತ ಅವೇ ಪನ್ಕೊಂಡು choosing a spiritual master. What is a guru? ಅದೇ ಗುರು ಪಂಡೆ ಏರೇನ್ ನಮ್ಮ ಗುರು ಅಂತ ಮಾನೋದು ಅದೇ ಮತ್ತೆ ಕಲಿಯುಗಡು ಜನಕ್ಕೆ ಮೂರ್ಖರೇನೆ ಗುರು ಬಂದೆ ಶಾಸ್ತ್ರ ಬಾರಿ ಸ್ಪಷ್ಟವಾಗಿ ಗುರು ಎಂಚು ಒಪ್ಪರು ಗುರುನ ಲಕ್ಷಣ ಎಂಚಿನ ಒಪ್ಪುಂಡು ಗುರು ನಮಕ್ ದಾದ ಕಲ್ಪಾವೇರು ವಾಸ್ ಆದಿಡ್ ನಮ್ಮಲ್ಲಿ ಎತ್ತುನ್ಕೊನೊಪ್ಪರು ಅಂಚಿನಕ್ಲೇನೆ ನಮ್ಮ ಸ್ವೀಕಾರ ನಮ್ಕೊಡುಗೆ ಏರು ಯಾನೇ ದೇವರನ್ ಪನ್ಪೇರು ಅಂಚಿನಕ್ಲೇನೆ ನಮ್ಮ ಗುರು ಆದ ಸ್ವೀಕಾರ ನಮ್ಕೊಡಲ್ಲ ಪಂಡ ಅವೇ ಇದು ಯಮರಾಜ ಎಲ್ಲ ಉಪನಿಷತ್ತು ಪುರಾಣ ಪೂರ ಭಾರಿ ಸ್ಪಷ್ಟವಾದ ಇಂಚಿನಕ್ಲೆ ನಮ್ಮಂದು ಮಂತಂಡ ಆಯಲ ನರಕ ಪೋಪೆ ಬಾಕಿದಕ್ಲ ನರಕ ಪೋಪೆ Chatule, Prabhupada Panperu. What is a guru? In all the Shastra scriptures, the guru is described to be as good as God. Ade pura Shastra Panperu. Guru Deveregu Samaninde. But a Betela Krishna ne Panperu Srimad Bhagavatada Pattunjine Skanda. Acharya Mam Vijaniya. ಆಚಾರ್ಯರೇನೆ ಯಾನ ಪಡೆದೇನು ಅಂಚದು ಅಂಡ ಗುರು ಅಂಚ ಬೋರ್ಡ್ ಗೆತ್ತುಲೆ ಬಟ್ ದ ಗುರು ನೆವರ್ ಸೇಸ್ ಐ ಆಮ್ ಗಾಡ್ ಅಂಡ್ ಗುರು ಯಾಪಲ ಪನ್ಪುಜರಿ ಯಾನ್ ದೇವೇರ ಅದೇ ಗುರು ಯಾಪಲ ಪನ್ಪನೆ ಆನ ದೇವರ ದಾಸೆ ನಿಕ್ಲ ದೇವರನ ದಾಸೆ ಅವರು ಲೈಟ್ ಅರ್ಥೊಳಗೆ ಸರ್ ದ ಡಿಸೈಪಲ್ ಡ್ಯೂಟಿ ಈಸ್ ಟು ಆಫರ್ ರೆಸ್ಪೆಕ್ಟ್ ಟು ದ ಗುರು ಜಸ್ಟ್ ಆಸ್ ಹಿ ಆಫರ್ ರೆಸ್ಪೆಕ್ಟ್ ಟು ಗಾಡ್ ಶಿಷ್ಯರು ಗುರುಗೆ ಎಂಚ ರೆಸ್ಪೆಕ್ಟ್ ಮನ್ಕೊಡಿಗೆ ದೇವರಿಗೆ ಎಂಚ ರೆಸ್ಪೆಕ್ಟ್ ಮನ್ಪ ಅಂಚನೆ ರೆಸ್ಪೆಕ್ಟ್ ಬಟ್ ದ ಗುರು ನೆವರ್ ಥಿಂಕ್ಸ್ ಮೈ ಡಿಸೈಪಲ್ಸ್ ಆರ್ ಆಫರಿಂಗ್ ಮೀ ದ ಸೇಮ್ ರೆಸ್ಪೆಕ್ಟ್ ದೇ ಆಫರಿಂಗ್ ಟು ಗಾಡ್ ಅದೇ ಬಣ್ಣ ಕೆಲವು ಅಂಚಿನ ಗುರುನಕ್ಲು ಅದೇ ಬಣ್ಣ ಶಾಸ್ತ್ರನ್ ಸರಿಯಾದ ನಮ್ಮಂತೂ ಪೂಜೆ ತೆರಿದುಕ್ಕುಜೇರ ಆಚಾರ ಚರಿತ್ರೆ ಬಿಹೇವಿಯರ್ ಓಲ್ ಇಟ್ಟಿರ್ತೀನಿ ಅದೇ ಅಂಚಿನಕ್ಲೇನೋ ಯಾನ್ ಮಲ್ಲ ಜನ ಇಂಕು ಮಸ್ತ್ ರೆಸ್ಪೆಕ್ಟ್ ಬರುವಂತೆ ಅಂಜದ್ ನಾನು ದೇವರಿಗೆ ಸಮಾನ ಇಂಚಿನಕ್ಲೇದು ನಮ್ಮ ನಮಸ್ಕಾರ ಮಂತನ ನಮ್ಮ ಗೋವಿಂದ ದಕ್ಷಿಣ ಕತೆ ಬರ್ತದೆ 4ನೇ ಸ್ಕಂದ ಭಾಗವತ ಶಿವಜಿ ರೆಸ್ಪೆಕ್ಟೇ ಮನ್ಪೂಜೆ ಗೊತ್ತುಂಡು ಎತ್ತು ಎಂಚಿನ ಅಹಂಕಾರದ ವ್ಯಕ್ತಿಗೆ ನಮ್ಮನ್ನು ಮನ್ಪೇನ ಪರವಲಿ ಶಿವಜಿ ಬಾರಿ ಪೂರ್ಲು ತಿರುಪಾವೇರಿ ಪಾರ್ವತಿಗ ಅಭಿಷೇಕ ಪಂಡಿಪುರ್ ಕೊತ್ತುಲೆ
ಅಂಚದ ನಮ್ಮ ಅಂಚಿನ ಅಕ್ಲಿಗೆ ನಮಸ್ಕಾರ ಅನ್ಕೊಡ್ಲಿ ಮತ್ತೆ ಇರ್ ಮಸ್ತ್ ವಿನಮ್ರ ಆತು ಮತ್ತೆ ಇರ್ಲಿ ಆಪಲ್ ಎನ್ವೇರು ಅಕ್ಲ ಎಂಕತ್ ರೆಸ್ಪೆಕ್ಟ್ ಮನ್ಪುನೆ ಎನ್ನ ಉಲ ಇತ್ತನ ದೇವರಿಗೆ ರೆಸ್ಪೆಕ್ಟ್ ಮನ್ಪುನೆ ಪಣದ ಅಕ್ಲ ಆ ವ್ಯಕ್ತಿಗಳ ರೆಸ್ಪೆಕ್ಟ್ ಮನ್ಪುನೆ ಅಂಚದ ಇಂಚಾಣ ಮಾತ್ರ ಅಕ್ಲ ರೆಸ್ಪೆಕ್ಟ್ ಮನ್ಪುನೆ ಅಕ್ಲೆಗೆ ಫಲ ಕೊಡ್ಕೊಂಡು ಅದೇ ಅಯೋಗ್ಯರಿಗೆ ನಮಸ್ಕಾರ ಮನ್ಪೇನೆ ಶಾಸ್ತ್ರ ಯೋಗ್ಯರಾಯನಿಗೆ ರೆಸ್ಪೆಕ್ಟ್ ಮನ್ಪುಡು ಅಂಚದು ನಿಜವಾಯಿನ ಗುರು ಗೊತ್ತುಂಡು ಒಂದು ವ್ಯಕ್ತಿ ಎಂಕ ನಮಸ್ಕಾರ ಮಂತುಂದ್ರೆ ಅವು ಎಂಕ್ ಕತ್ತು ಮನ್ಪುನು ಎನ್ನ ಉಲ ಇತ್ತನ ದೇವರಿಗೆ ಮನ್ಪುನ ಈ ಕಾಯೆ ಅಕ್ಲೆಗ್ಲ ರೆಸ್ಪೆಕ್ಟ್ ಮನ್ಪೆ ಅಕ್ಲನ ಉಲ ಇತ್ತನ ದೇವರು ಅದು ಇಂಚಿನ ಅಕ್ಲೆಗೆ ನಮ್ಮ ನಮಸ್ಕಾರ ಮಂತನ ನಮ್ಮ ನಮಸ್ಕಾರ ಮಂತ ನಮಕ್ ಫಲ ಕೊಡ್ತು ಅವೇ ಹಂಚದ ಅಂಡ್ ಏರ್ ಎನ್ವರಿಗೆ I have become God. As soon as he thinks like this, he becomes a dog. I Guru Attiga Naige. Guru Yapanchener, Ade I Nai Aru. Prabhupada Pantum, Ade Acharya Pantum. Guru Pante Prabhupada. Inchinen claim Nama Guru Undu. ಸ್ವೀಕಾರ ಮಾಡ್ಬೋದು ಬಾರಿ ಲಂಚದ ಗುರು ಮನ್ಪುನ ಪ್ರಾರ್ಥನೆ ಬಡ ಗುರು ಪಂಡ ನಮನ ಅಜ್ಞಾನದ ಮಿತ್ತು ತೆರ್ಪುನ ಅವೇ ಮಜಾಕ್ ಮಂತದ ನಮನ ಗುಂಡಿಗೆ ಪಾಡ್ನಕ್ಲ ಶಾಸ್ತ್ರ ಭಾರಿ ಸ್ಪಷ್ಟವಾದ ಪಂಪದ್ದು ಬೇತೆ ಬೇತೆ ಪುರಾಣಡ್ ಉಪನಿಷತ್ತುಡು ಮತ ಬರ್ತದೆ ಈ ವಿಷಯ ಈ ರಹಸ್ಯ ಜೊತ್ತುಲೆಂದು ಆಕ್ಚುಲಿ ಈ ಶ್ಲೋಕ ಗೌತಮಿಯ ತಂತ್ರ ಈ ಶ್ಲೋಕ ಶಿವಜಿಯ ಪಂಡದ ಕೊರ್ಪನ ಪಾರ್ವತಿಗೆ ಗುರುಗೆ ಎಂಚ ನಮಸ್ಕಾರ ಮನ್ಕೊಡು ಪಂಡದ ಮುಲ್ಪ ಇತ ರೆಫರ್ ಮಂತಿಜರಿ ಉಲ್ತು ಅಂಡ ಆಕ್ಚುಲಿ ಶ್ಲೋಕ ಫ್ರಮ್ ಗೌತಮಿಯ ತಂತ್ರ ಬೇತೆ ಬೇತೆ ತಂತ್ರ ಉಂಡದೆ ಬೇತೆ ಬೇತೆ ತಂತ್ರದ ಕುದರ್ಕೆ ಕುಲಾರ್ಣವ ತಂತ್ರ ನಮ್ಮ ಯಾಮಲ ತಂತ್ರ ಸಾತ್ವತ ತಂತ್ರ ಗೌತಮಿಯ ತಂತ್ರ ಅಂಚಂದು ಗೌತಮಿಯ ತಂತ್ರಡ್ ಬರ್ಪುನ ಶ್ಲೋಕ ಅಂಚ ಶಿವಜಿ ಪನ್ಪೇರು ಗುರುಗೆಂಚ ನಮಸ್ಕಾರ ಮನ್ಪೊಡು ಓಂ ಅಜ್ಞಾನ ತಿಮಿರಂಧಸ್ಯ ಜ್ಞಾನಾಂಜನ ಶಲಾಕಯ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರವೇ ನಮಃ ಯಾನ್ ಅಜ್ಞಾನದ ಕತ್ತಲೆಡು ಹುಟ್ಟುದಿತ್ತೆ ಎನ್ನ ಗುರು ಎನ್ನ ಎಂಕ್ ಜ್ಞಾನ ಕೊಡ್ದು ಎನ್ನ ಕಣ್ಣನ ಉಲಪಾಯರು ಅಂಚಿನ ಗುರುಕ್ಲೆಗ್ ಎನ್ನ ಗೌರವ ಪೂರ್ವಕ ಪ್ರಣಾಮವನ್ನು ಸಲ್ಲಿಸುವುದು ಗುರು ಶಬ್ದದ ಅರ್ಥನೇ ಅವೇ ಭೂಪಂಡ ಅಜ್ಞಾನ ರೂಪಂಡ ಜ್ಞಾನ ಏರು ಅಜ್ಞಾನಡಿತ್ತಿನ ವ್ಯಕ್ತಿ ಜ್ಞಾನನ ಕುರಿದು ಆ ವ್ಯಕ್ತಿನ ಅಜ್ಞಾನದ ಪಿದೈ ಕನಪೆರ ಪಂಡ ಶಿಷ್ಯನ ದುಃಖನ ದೂರ ಮನ್ಪೆರ ಅಕ್ಲೇ ನಿಜವಾಯಿನ ಗುರು ಗುರುಗೀತಾನು ಸ್ಕಂದ ಪುರಾಣ ಉತ್ತರ ಕಾಂಡ ಮೂಜೆ ಅಧ್ಯಾಯ ಭಾರಿ ಕೊಲ್ಲು ಪಂಪ ಗುರುನ ಮಹಿಮೆ ಅದೇ ಭಾರಿ ಎಡ್ಡೆ ಚರ್ಚೆ ನಾಡಕರು ಪಾರ್ವತಿ ದುಃಖ ಶಿವನ ರಾಮ ಐಟೆ ಪನ್ಕೊಂಡು ಸುಮಾರು ಜಾಗಡ್ ಬರ್ತು ತಂತ್ರಡ್ ಬರ್ಕೊಂಡು ಬೇರೆ ಬೇರೆ ಶಾಸ್ತ್ರ ಬಾರಿ ಕುರ್ಲು ನಮಕಿದೇನ ವಿವರಿಸೋಣ ಅಂಚದ ದ ವರ್ಡ್ ಅಜ್ಞಾನ ಮೀನ್ಸ್ ಇಗ್ನೋರೆನ್ಸ್ ಆರ್ ಡಾರ್ಕ್ನೆಸ್ ಇಫ್ ಆಲ್ ದ ಲೈಟ್ಸ್ ಈಸ್ ದಿಸ್ ರೂಮ್ immediately went out, would not be able to tell where we or others are sitting. ಅಂಚದು ಪ್ರಾಪರ್ ಬಂದು ಪಂಡ ಅಜ್ಞಾನ ಪಂಡ ಅಜ್ಞಾನ ಪಂಡ ಕತ್ತಲೆ ಅಂಚ ನಮ್ಮ ಕೋಣೆಡು ನಮ್ಮ ಕುಲ್ಲೊಂದಿತ್ತ ಮಾತೆಲ್ಲ ಪಾತೆರ ಒಂದಿತ್ತ ಸಡನ್ ಆದ ಲೈಟ್ ತೋನು ಅದೇ ಬೊಕ್ಕ ನಮಕ್ ಕೇಂದ ನಮ್ಮ ಬಾಕಿದಾಗ್ಲು ಒಲ್ಪ ಕುಲ್ಲು ನಮಕ್ ಒಳ್ಳೆ ಗೊತ್ತಾಪುಜಿ ಅದೇ ನಮಕ್ ದಾಲ ತೋಜಿ ಅದೇ ನಾವು ಪನೆರ್ಲ ಹಾಕುಜಿ ಏರು ಒಳು ಕುಳ್ಳುದೇರಿ ಎಂಚಿನ ಮಂತೊಂದು ಅಂಚದ ಅಂಚೆನೆ ಎವ್ರಿಥಿಂಗ್ ವುಡ್ ಬಿಕಮ್ ಕನ್ಫ್ಯೂಸ್ಡ್ ಅಂಚದ ಸ್ವಲ್ಪ ಪ್ರಾಪರ್ ಪನ್ಪೇರ್
Similarly, we are all in darkness in the material world. ಈ ಭೌತಿಕ ಜಗತ್ತು ಉಂಡತೆ ಅಜ್ಞಾನದ ಮಲ್ಲ ಸಾಗರ. ಪೂರ ಜಬರ್ದಸ್ತ್ ಅಜ್ಞಾನಡ್ ಬುಡುತ್ತೆ. ಅಂಚದ ಅಜ್ಞಾನಡ್ ನಮ್ಮನ್ನು ಏರ್ ಪಿದೈಕಾನ ಪೇರಿಗೆ ಬುಡುದು. ಏನ್ ಪನ್ಪೇರು ಅಂಚ ನಮ್ಮ ಓ ವಿಷಯಕ್ಕೆ ಬರ್ತನೆ ಅಂಚತ್ತೊಲೆ ಸುಮಾರು ವಿಷಯ ಪನ್ಪೇರು ನಮಗೆ ತುಯರ ಬರ್ತನೆ. ಉತ್ತಿಷ್ಟ ಜಾಗೃತ ಪ್ರಾಪ್ಯ ವರ ನಿಬೋಧತ ಶುರತ್ಸ್ಯ ಧಾರ ನಿಶಿತ ದುರದಯ ದುರ್ಗಾಂ ಪತನ್ಸ್ತತ್ ಕವಯೋ ವದಂತಿ. ಅಂಚದ ಈ ಶ್ಲೋಕನ್ ಪ್ರೌಪದ್ವೇ ಅಧ್ಯಯಡ್ ನಮ್ಮ ಕಂಜಿ ಜಾಗಡ್ ಕೋಟ್ ಮಾಡ್ತಾರೆ. ತೋಜಾರ ಟ್ರೈ ಮಾಡ್ತಾರೆ ಮಹಾಚರ್ಯ ತುಲೆ ಆಪಾಚರ್ಯನ ಪನ್ಪೇರು ಪ್ರೌಪದ ಎಕಡೆ ಪಂಡತೆ ಆಚಾರ್ಯ ಮಾಂ ವಿಜಾನೀಯ. ಕೃಷ್ಣ ಉದ್ಧವ ಗೀತೆ ಪನ್ಪುನಿ. One should understand a spiritual master to be good as I am. Mom and Krishna Panpar. Nobody should be jealous of the spiritual master or think him as an ordinary man, because the spiritual master is the sum total of all demigods. Okay, Sarva Deva Mayo Guru. Okay, ಭಗವಂತನ ಪಾತ್ರ ಭಾಗವತ ಬರ್ಪುನ ಸ್ಪಷ್ಟವಾಗಿ ಪಂಪರು. ಅಂಚದ ಬೊಕ್ಕ ನಮ್ಮ ಸಂಪ್ರದಾಯದ ಬರ್ಪುನ ಗುರುನೇ ಸ್ವೀಕಾರ ಮನ್ಕೊಡಿಗಿ ಇಜ್ಜಿಂದ ದಾಲ ಪ್ರಯೋಜನ ಇತ್ತು. ನೀಡು ಹೋಮದಿ ಲೆಕ್ಕ ತುಲೆ ಸಂಪ್ರದಾಯ ವಿಹೀನಾಯೇ ಮಂತ್ರಾಸ್ತೆ ನಿಷ್ಫಲ ಮತ. ಅದು ಇಂಚಿನ ಪಾಂಡದ ಕೋರ್ನಲ್ಲ ದಾಲ ಪ್ರಯೋಜನ ಹಾಕೋದು ಬಣ್ಣ ಅಕ್ಲಿಗೆ ರಹಸ್ಯ ಗೊತ್ತು ಅಕ್ಲ ಪಾಂಡದ ಕೊರ್ತು ಸಂಪ್ರದಾಯ ಇದ್ದೇರು ಅಕ್ಲಿಗೆ ಗೊತ್ತು ಜನ ಪಾಂಡಿತ ಸಂಪ್ರದಾಯ ಇತ್ತಿನ ಅಕ್ಲಿಗೆ ಶಾಸ್ತ್ರ ಅನುಮತ ಅರ್ಥ ಅಪ್ಪನೆ ರಹಸ್ಯ ಗೊತ್ತುಪ್ಪನೆ ಬಾಕಿದ ಅಕ್ಲಿ ಪೊಕ್ಕಡೆ ಮಜಾಕ್ ಮಂತದ್ದು ನಮ್ಮ ಇತ್ತಿನ ಪುರ ಕಾಲ ನಿಕ್ಷೇಪ ಅಂತ ಗೊತ್ತ ಬೊಕ್ಕ ಅಕ್ಲಿ ಬೋಧ ಬರ್ತೀನಿ. ಅದೇ ಬೊಕ್ಕ ಗೊತ್ತಾ ಅನ್ನಗ ಮಾತ್ರ ಕೊಡ್ತಾದು ಟೈಮ್ ಕರೀದು ಅದೇ ಅಂಚದ ಅವ ಸಂಪ್ರದಾಯದ ಬರ್ಪುನ ಗುರುನೇ ಸ್ವೀಕಾರ ಗುರುತುಲೆ ಪದ್ಮಪುರಾಣ. Unless you are initiated by a bona fide spiritual master in the disciplic succession, unless ಗುರು ಪರಂಪರೆಡ್ ಬರಂದ ನೆಡ್ದು ನಮ್ಮ ಪಂಡ ಇನಿಷಿಯೇಟೆಡ್ ಪಂಡ ಬೇತೆ ಬೇತೆ ಅರ್ಥ ದೀಕ್ಷೆ ಪಂಡ ಮಂತ್ರ ಮುಲ್ಪ ಮಂತ್ರ ಅಸ್ತೆ ಪಂಪೇರು ಮಂತ್ರ ಗೆತ್ತೊಂಡ ಪಂಡ ಮಂತ್ರ ಗೆತ್ತೊಂಡ ಪಂಡ ಜ್ಞಾನ ಗೆತ್ತೊಂಡ ನಮ್ಮ ಪರಂಪರೆಡ್ ಬರನ್ ಅಕ್ಲ ಜ್ಞಾನ ಗೆತ್ತೊಂಡಗೆ ಅವದಾಲ್ ಪ್ರಯೋಜನ ಇಲ್ಲ. The mantra that you might have received is without any effect. ಅವು ನಮ್ಮ ಮಿತ್ ದಾಲ ಪರಿಣಾಮ ಆಪುಜಿ ನಮ್ಮ ಲೈಫ್ ಚೇಂಜಸ್ ಆಪುಜಿ ದಾಲ ಬದಲಾವಣೆ ಆಪುಜಿ. ಸ್ವಸ್ಥ ಬಂತ ನಿಷ್ಫಲ ಫಲ ಪಂಡ ಫ್ರೂಟ್ ನಿಷ್ಫಲ ಪಂಡ ಫ್ರೂಟ್ಲೆಸ್ ಫಲ ಕೊರ್ಪುಜ ಆಯ್ತು. ಸ್ವಲ್ಪ ಸ್ಪಷ್ಟವಾದ ಪಂತರು ಪ್ರಭುಪಾದ ಎತ್ತು ತುಲೆ ಉಪನಿಷತ್ತುದನೆ ಉದಾಹರಣೆ ಕೊರೊಂದುಲೆ ಏರೆ ಗುರುಡಲ ಭಗವಂತಡಲ ಇನ್ಫ್ಲಿಸಿಟ್ ಫೈತ್ ಪ್ರಶ್ನಾತೀತವಾಯಿನ ನಂಬಿಕೆ ಉಂಡಿಗೆ ರಡ್ಡು ಜನಟಲ ಅಂಚಿನ ಕ್ಲೇಗ್ ಪೂರಾ ವೈದಿಕ ಶಾಸ್ತ್ರದ ಜ್ಞಾನ ಉಳ್ಳ ಹಿಡ್ದೆ ಪ್ರಕಟ ಆಗ್ತದೆ. ದಯಪಂಡ ದೇವರೇ ಪ್ರಕಟ ಮನ್ಪಾವು ಅಂಚಿನವೇ ಅದೇ ಗುರುಡಲ ಎಂಡಲ ಶ್ರದ್ಧೆ ಉಂಡು ಗುರುಡಲ ಶ್ರದ್ಧೆ ಉಂಡು ದೇವರೇ ನಾಲೆಜ್ ಕೊಡ್ತಾರೆ. ಓಕೆ ಇದನ್ ಬೇಕು ಪಂಪೇರು ಉಪನಿಷತ್ತು ಪೂರ ಪನ್ಪುನ ಇಕ್ಕೋಸ್ಕರ ತುಲೆ ಭಗವದ್ಗೀತಾ ಪನ್ಪು ಅಂಚೆನಿ ಮುಂಡಕ್ ಉಪನಿಷತ್ ಪನ್ಪು ಇತ್ತೆ ನಮ್ಮ ತುಯಿನ ಈ ಶ್ಲೋಕ ಅವೇ ಈ ಶ್ಲೋಕ ಪನೆರೆಗೋಸ್ಕರನೇ ಈ ಚಾಪ್ಟರ್ ಓಪನ್ ಉಂಟು. पण ಈ ಶ್ಲೋಕ ಪ್ರಭುಪಾದೆ ಪನೊಂದುಲೆ ಕಥಾ ಉಪನಿಷತ್ 1.3.14 ಇದೆ ನಮ್ಮ ಕಥಾ ಉಪನಿಷತ್ ಕಲ್ತೊಂದು ಏತು ಶ್ಲೋಕ ಪಂಡದ್ ಕೊಪ್ಪರ್ ಪ್ರಭುಪಾದ ಕಥಾ ಉಪನಿಷತ್ ಭಗವದ್ಗೀತೆ ಸುಮಾರು 2ನೇ ಅಧ್ಯಾಯದಲ್ಲಿ ಸ್ಟಾರ್ಟ್ ಆಗ್ತದೆ. ಅಂಜತುಲೆ ಕಥಾ ಉಪನಿಷತ್ ಪನ್ಪು
दादा नमक मातेरಲ್ಲ उत्तिष्ठत जाग्रत प्राप्य वरान् निबोधत शूरस्य धारा निशिता दुरत्यया दुर्गां पतंस्तत् कवयो वदन्ति. Please wake up and try to understand the boon that you have in the human form of life. ಅದೇ ಲಕ್ಲೆ ಉತ್ತಿಷ್ಟ ಅದೇ ಉತ್ತಿಷ್ಟ ಬಣ್ಣ ಲಕ್ಲೆ ಸುಪ್ರಭಾತ ಅದೇ ಉತ್ತಿಷ್ಟ ಅದೇ ಕೌಸಲ್ಯ ಸುಪ್ರಜಾ ರಾಮ ಪೂರ್ವ ಸಂಧ್ಯಾ ಪ್ರವರ್ತತೆ ಉತ್ತಿಷ್ಟ ನರಶಾರ್ದೂಲಂ ಕರ್ತವ್ಯಂ ದೈವಮಾನ್ಹಿಕಂ ಅದೇ ವಾಲ್ಮೀಕಿ ರಾಮಾಯಣಂ ಉತ್ತಿಷ್ಟ ಬಣ್ಣ ಲಕ್ಕುಲಿ ನಮ್ಮ ಮಾಯದ ನಿದ್ರೇಡ್ ಜೈದ ನಮಕ್ ಲಕ್ಕವನತೆ ಅಂಜದ ಗುರು ಅಂಚೋಕ್ಕು ಅಜ್ಞಾನಡ್ ಜೆತ್ತನ ನಮನ್ ಜೋರು ಮಂತದ ನೆಡ್ದು ಪತ್ತದ ನಮನ ಅಜ್ಞಾನದ ನಿದ್ರೆ ಹಿಡ್ದು ಲಕ್ಕವನು ಅದೇ ನಮ್ಮ ಅಜ್ಞಾನದ ನಿದ್ರೆಡೇ ಉಲ್ಲ ಅದೇ ಅವು ತಿಕ್ಕನ ಅಂಚ ಒಂದು ತಿಕ್ಕನ ಅಂಚ ಓ ತಿಕ್ಕನಲ್ಲಿ ದಾಲಾಪ ಅದೇ ಅಂಚ ನಮ್ಮ ಲಕ್ಕೋಡು ಅದೇ ಚೂರು ಅಲರ್ಟ್ ಅವು ನಮ್ಮ ಅದೇ ನಿದ್ರೆ ಹಿಡುಕ್ಕರ ಅದೇ ಪೂರ ನಿದ್ರೆ ಹಿಡುಕ್ಕು ಕಲಿಯುಗani ಊರ್ಲಾಗ್ಲಿಕ್ಕೆ ಲೈಫ್ ಬಗ್ಗೆ ಸೀರಿಯಸ್ನೆಸ್ ಇತ್ತು ಅದಕ್ಕೆ ಭಯ ಇಡೀ ಜೀವನ ಪೋಡಿಗೆಡೆ ಕಲೆಪುನ ಅದೇ ಪೋಡಿತದೇ ಜೀವನ ಅನ್ಪುನ ಹೌದಾದವ ಮಗಳಗ್ ಮದಿಮೆ ಆವ ಮಗಕ್ ಮದಿಮೆ ಆವ ಅಂಚ ಇಂಚ ಸುಮಾರು ಅದೇ 25 ತಾಪತ್ರೆ ಪತ್ತೊಂದು ಪೋಡಿದೆ ಜೀವನ ಅದೇ ಇದಕ್ಕೆ ಪೂರ ಕಾರಣ ಅಜ್ಞಾನ. ಸ್ವಲ್ಪ ಉಪನಿಷತ್ ಬಂದ್ಕೊಂಡು ಉತ್ತಿಷ್ಟ ಜಾಗೃತ ಪ್ರಾಪ್ಯ ವರಾನ್ ಪಂಡ ತಿಕ್ನ ವರವು ಪಂಡ ಮನುಷ್ಯ ಜನ್ಮ ಸ್ವಲ್ಪ ಸ್ಪಷ್ಟ ಆಗ್ತದೆ. You now have in this human form of life. The path of spiritual realization is a very difficult. ತುಲೆ ಆಧ್ಯಾತ್ಮಿಕದ ಸಾಧಿ ಬಾರಿ ಬಂಗ ಅಂತ ಅನ್ಬೋದು ವೇ ಪಾತ್ರ ಪ್ರಪದ ಈ ಪಾಯಿಂಟ್ ದೆತ್ತಿಂದ ನೆಕ್ಕೋಸ್ಕರ ನಮ್ಮ ಮುಲ್ಪತುಯ್ಯತೆ ಅಂಚಾಯ್ನೆಡ್ದ ಅವರ ಪ್ರಪತ್ ಪನೊಂದ್ಲೆ ಆಧ್ಯಾತ್ಮಿಕ ಸಾಕ್ಷಾತ್ಕಾರದ ಪಥ ಶೌರದ ಕತ್ತಿದ ಪರಿತವಾಯಿನ ಅಲಗದಂಚನೆ ಪಣದು ಉಪನಿಷತ್ತು ಪನರಾಗ್ತದೆ ಅವು ಉಪನಿಷತ್ತು ಪಂಡ ದ್ವೇ ಉಪನಿಷತ್ತು ಕಥಾ ಉಪನಿಷತ್ತು ಪ್ರಪತ್ ಅದೇ ಶೂರಸ್ಯ ಧಾರ ನಿಶಿತ ದುರತ್ಯಯ ಪಂಡ ದ ಪಾತ್ ಆಫ್ ಸ್ಪಿರಿಚುವಲ್ ರಿಯಲೈಸೇಷನ್ ಇಸ್ ವೆರಿ ಡಿಫಿಕಲ್ಟ್ ಆ ಸುಲಭ ಇಚ್ಚು ಅದೇ ಅಂಚನೆ ಜ್ಞಾನ ತಿಕ್ಕುದಿಲ್ಲ ನಮಗೆ ಅದೇ ನಮ್ಮ ಅಂಚನೆ ಅಜ್ಞಾನ ಬಿಡುಗಡೆ ಎಲ್ಲ ಹಾಕುದು ಅದೇ ಏತು ನಮ್ಮದು ಇಟ್ ಈಸ್ ಎ ಶಾರ್ಪ್ ಲೈಕ್ ಎ ರೇಸರ್ಸ್ ಎಡ್ಜ್ ಅವೇ ಕತ್ತಿದ ಬಾಯಿದಂಚೆನೆ ಅವು ಆತು ಶಾರ್ಪ್ ಆದುಂಡತೆ ಕತ್ತಿದ ಬಾಯಿ ಚೂರು ಅಂಚಿಂಚಾಂಡ ನಮ್ಮ ಕೈಯೇ ತುಂಡಾದು ಅಂಚೆನ ಐಕ್ ಮುಲ್ಪ ಪನ್ಪೇರು that is the opinion of learned transcendental scholars wadanti ade nutteri nakla ಜ್ಞಾನಿ nakla patirage kalpule ade anjadu nama ee ಶ್ಲೋಕನ ರಿಸೈಡ್ ಮಂದ ade anjadu ವಾಸ ಆದಿ ನಮ್ಮ ಓದು ವಿಷಯ ಪೂರ ಶಾಸ್ತ್ರ ಗೊತ್ತು ಅಂಜದು ತುಲೆ ನಚಿಕೇತಗಳ ಪಂಥ ಇದು ಉಪನಿಷತ್ತು ಶ್ಲೋಕತ್ತು ಪಾತು ಶ್ಲೋಕತ್ತುನ ನಮಗೆ ಗೊತ್ತಾಗ್ತದೆ ಉಪನಿಷತ್ತು ಇಂಚ ನಮಕ್ ವಿವರಣೆ ಕೊಡ್ತೇನೆ ಏನ್ ಮಾಡ್ಕೊ ಪಂಪೇರು ಎಂಚದು ಶ್ಲೋಕತ್ತುಲೆ ಇದೇನ್ ಪನೊಂದು ಲೇರು ನಮಗೆ ಎಕ್ಸ್ಪ್ಲೇನ್ ಮಂತೊಂದು ಲೇರು ವೇ ಉಪನಿಷತ್ತದ ಶ್ಲೋಕನ್ ಪಂಡಾರು ಈ ಶ್ಲೋಕದ ಈ ಪಾಯಿಂಟ್ ಅಲ್ಲಿ ಎತ್ತು ಪಂತ ಶೂರಸ್ಯ ಧಾರ ನಿಶಿತ ದುರತ್ಯಯ ಈ ಪಾಯಿಂಟ್ ಸ್ವಲ್ಪ ವಿವರಿಸವಿರ ದಾದ ಪಂಡ ಈ ಉದಾಹರಣೆ ಮಸ್ತ್ ಸಮರ್ಪಕವಾಯಿನಗೆ ಈ ಕತ್ತಿದ ಬಾಯಿದಂಚೆನ ಪರಿತವಾದುಂಡು ಪನ್ಪಿರುತ್ತೆ ಅವು
ಮಸ್ತ್ ಸಮರ್ಪಕವಾಯಿನ ಬಾರಿ ಎಡ್ಡೆ ಉದಾಹರಣೆ ಪಂಪೇರು ಪರಿತವಾಯಿನ ಕ್ಷೌರದ ಕತ್ತಿರ್ದು ನಯವಾದ ಕಫೋಲಲೇನ ಸ್ವಚ್ಛ ಮನ್ಪೇರು ಅದೇ ತುಪ್ಪ ಪರಿತವಾಯಿನ ನೆಡ್ದು ಮಸ್ತ್ ಇದೇನು ಅದೇ ಬೇತೆ ಬೇತೆ ಕೆಲಸಕ್ಕೆ ಯೂಸ್ ಮಾಡ್ತೀರಿ ಕತ್ತಿ ಇದ ಬಾಯಿ ಇದು ಸುಮಾರು ಉದಾಹರಣೆಗೆ ಮತ್ತೆ ಕರ್ಂಬು ಗೀಸೆರೆ ತೂಕ ಅದೇ ಕರ್ಂಬು ಗೀಸೆರೆ ಬೀಸ ಕತ್ತಿ ಪತ್ತದು ಫುಲ್ ಐನು ಕೊಂಚ ವಸ್ತು ತುಂಡು ಮನ್ಪೆರೆ ಕಟ್ ಮನ್ಪೆರೆ ನಿಂತು ಮಾತ ಅಂಚದ ಐದು ನಯವಾದ ಬಾರಿ ಕ್ಲೀನ್ ಮನ್ಪೆರೆ ಆಂಡ ఆయన ಗಮನ ಕ್ರಿಯೆರ್ದು ಬೇತೆ ಕಡೆ ಹೋಯ್ನ ಕೂಡಲೇ ಅದೇ ನಮ್ಮ ಚೂರು ಅಂಚದು ದಾಲ ಕೇರ್ಲೆಸ್ ಮಂತ ಅದೇ ಉದಾಹರಣೆಗೆ ಅರ್ಥ ಮಾಡ್ತೇನೆ ಅಂಚೆ ಮುಲ್ಪ ಕಪೋಲದ ಇದನ್ ಮನ್ಪೇರು ಪ್ರಭುಪದ ಮತ್ತೆ ಕೇರ್ಲೆಸ್ ಆಗೋದು ನಮ್ಮ ಇತ್ತ ಹೂವೇ ಆಂಡಲ ಒಂಜಿ ತರಕಾರಿ ಮುರು ಅಂತಂಡ ಅದೇ ಟೊಮೆಟೊ ಮುರು ಅಂತಂಡ ನಾವು ಧ್ಯಾನೇ ಕೊರ್ಪುಜ ಅಂಚೆ ಅಂಚೆ ಕೆಲವರಂತ ಎಕ್ಸ್ಪರ್ಟ್ ಆದುಪ್ಪೇರು ಮುರ್ದು ಮುರ್ದು ಗೊತ್ತು ಅಕ್ಲೆ ಗಂಡ ಅವು ಆತಂದು ಆಪುಜಿ ಲೈಟ್ ಮಸ್ತ್ ನೂಲು ಅಂಡ ಏರ ಕೇರ್ಲೆಸ್ ಮಂತದು ಟೊಮೆಟೊ ಮುರಿದು ಕೈ ಕೊಯ್ಪುನಲು ಅದೇ ಬಟಾಟೆ ಮುರಿದುಲ ಕೈ ತುಂಡು ಮನ್ಪುನಕ್ಲು ಉಳ್ಳೇರು ಅದೇ ఒక కరుంబు గీసులా కైనే తొండు అనుకున్నట్లు లేరు అదే బెలకాయ ముడిది ఎంచిన బొండకి ఎత్తులా కై తొండు అనుకున్నట్లు లేదు అదే అంటే కేర్లెస్ రంచదు ప్రభుత్వ పనిపేరు ಆಂಡ ಆಯನ ಗಮನ ಕ್ರಿಯೆಡ್ ಬೇತೆ ಕಡೆ ಪೋಯಿನ ಕೂಡಲೇ ఆయన ಗಮನ ಐನು ಬುಡ್ದು ಬೇತೆ ಕಡೆ ಪೋಣ ಕ್ಷೌರದ ಕತ್ತಿ ಸಮರ್ಪಕವಾದ ಬಲಸಂದನ ಕಾರಣವು ತನ್ನ ಕಪೋಲನೆ ಕೈನೆ ಅದವಂತುಡು ಕತ್ತರಿಸೋನ್ಬೆ ಅದೇ అవే ಸ್ವಲ್ಪ ప్రభుపాద ఇదేనా ఎక్స్ప్లెయిన్ ಮಾಡ್ಕೊಂಡು ఓపెన్ చేసి పాతే అవే అంజద్ అయితే ನಮಕ್ ಪನೊಂದುಲೆ ప్రభుపాద ಕೃಷ್ಣ ಪ್ರಜ್ಞೆದ ಹಂತಗ ಬರೋಡೆ ಅತ್ತಂದೆ ಅತಿ ಎಚ್ಚರ ಅಡದು ಇಪ್ಪೋಡು ಅದೇ ಕೃಷ್ಣ ಪ್ರಜ್ಞೆ ನಮ್ಮ ಬರೋಡು ಮಸ್ತ್ರ ನಮ್ಮ ಉಂಡದೆ ಸೀರಿಯಸ್ ಆಗ ಪಟ್ರ ಸಿಕ್ಕರಲ್ಲಿ ಕೆಲವರಿಗೆ ಅಂಚ ಭಕ್ತಿ ಪಣ್ಣೆ ಇಂಚ ಅದೇ ಎಂಚಲ್ಲ ಆಪುಂಡು ಏರ್ನೊಟ್ಟಿಗೆ ಸೇರ್ನಲ್ಲ ಆಪುಂಡು ಅದೇ ಐಟ್ ನಮ್ಮ ತೂ ಕೆಲವರು ಅಂಚ ಹೋಗ್ತದೆ ಅದೇ ಅಂಚ ನಮ್ಮ ತೂಡು ನಮ್ಮ ಭಕ್ತಿಡ್ ಭಕ್ತನ ಉಂಡತೆ ನಮ್ಮ ಮಸ್ತ್ ಎಚ್ಚರ ಹೊಡ್ತು ನಮ್ಮ ಕೇರ್ಫುಲ್ ಆಗುತ್ತೆ ದಯಪಂಡ ಒಟ್ರಾಸಿ ಮಾರ್ಲಗಟ್ಟ ನಮ್ಮ ದಾದಪ್ಪ ನಮ್ಮ ಸಾಧಿತಪ್ಪ ಪಂಡ ಯಾನ್ ಎಷ್ಟೋ ಜನ ಅಂತೂತ್ತೆ ಅಧ್ಯಾತ್ಮಗ ಬತ್ತದ ಐತ ಉದ್ದೇಶನೇ ಮರತನ ಇಂಚಿಂಚಿನ ಮಂತನ ಜೀವನ ಅಂಚ ಯಾರು ಗೊತ್ತೇ ಭಕ್ತಿ ಮನ್ಪೇರೆ ಬತ್ತು ನಮ್ಮ ಗೋಲು ಕೂಡ ನಮ್ಮ ದಾಯ ಬೈತೀನಿ ಅಧ್ಯಾತ್ಮ ಸಂಸ್ಥೆ ನಮ್ಮ ದಾಯ ಕನೆಕ್ಟ್ ಆಗ್ತಾ ಮಜಾಕ್ ಮನ್ಪೇರ್ನ ಅದೇ ಅದೇ ಅಂಚದ ಈ ಅದೇ ನಮಗೆ ಜೀವನದ ಒಂದು ಗುರಿ ಅದೇ ಆ ಗುರಿ ನಮ್ಮ ರೀಚ್ ಆಡ ಐಕೋಸ್ಕರ ನಮ್ಮ ಎಡ್ಡೆ ಸಾಧನೆ ಮನ್ಕೊಡತೆ ಐಕೋಸ್ಕರ ಅಂಚದ ಪ್ರಭುಪಾದ ಸ್ಪಷ್ಟ ಪಂದಿಲ್ಲ ನಮಕ್ ಕೃಷ್ಣ ಪ್ರಜ್ಞೆದ ಹಂತಗ ಬರೋಡಾತೆ ಅತ್ತಂದೆ ಅತಿ ಎಚ್ಚರ ಅಡದಲ್ಲ ಇಪ್ಪೋಡಿಗೆ ನಮ್ಮ ಅಲರ್ಟ್ ಆಗುತ್ತೆ ಅದೇ ಏರೆಡೆ ಇಂಚೇಂಜ್ ಅಂತ ಅದೇ ಅತಿ ಎಚ್ಚರ ಅಡದಲ್ಲ ಇಪ್ಪೋಡು ದಯಪಂಡ ಅಲಕ್ಷ್ಯ ಈಜಿನ ನಿರ್ಲಕ್ಷ್ಯ ಪತನಗ ಕಾರಣ ಈಜಿನ ನಮ್ಮ ತೀರ್ಥಗುರು ಅದೇ ನಮ್ಮ ಏರಿಯರ್ನೊಟ್ಟಿಗೆ ಸೇರ್ನ ಅದೇ ಅಕ್ಲೈಟ್ ಇಜ್ಜರು ನಮ್ಮಂತರ ಕೆಲವರು ಅಂಚೇನೆ ಅದೇ ಅಜ್ಞಾನ ಅವು ಎಂಚಲ್ ನಡಪುಂಡು ಎಂಚಲ ನಡಪುನು ಶಾಸ್ತ್ರ ಮತ ಬೋಡುಂದೇ ಇచ్చు ಅವು ಪರೋಪಲ್ ಪಂಪೇರು ಪತನ ಕಾರಣ ಈ ಪತನಗ ಕಾರಣ ಅಹಂಕಾರ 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 ಪಂಪನ ಮನುಷ್ಯನ್ ತೆಗೆದುಕೊಂಡ ಅಂದ್ರೆ ಸ್ವಾತಂತ್ರ್ಯದ ದುರುಪಯೋಗದೇ ಶುದ್ಧ ಪ್ರಜ್ಞೆದ ಸ್ಥಿತಿ ಹಿಡಿದು ಅಹಂಕಾರ ಪಣ ನಮ್ಮ ನೆಕ್ಕ ಅಲರ್ಟ್ ಆದ ನಮ್ಮ ತೋಡಿದ ಭಕ್ತಿ ಮನ್ಕೊಡು ಅವೇ
पण ಇದನ್ನೆಲ್ಲ ತಪ್ಪಾದ ಅರ್ಥ ಅಂತು ನೋಡಿ ಭಕ್ತಿ ನಮ್ ಕೋಡಿದು ಪಂಡ ನಮ್ ಕೋಡಿಯೋಡು ದೇವರೇ ಅದೇ ಆರು ತೂಪುಡು ಪೂರ ಅದೇ ನಮಕೇತೋ ಜನ ಇಂಚಿಂಚಿನ ಪನ್ವೇರು ಇಂಚಿಂಚಿನ ಪನ್ವೆ ನಮ್ಮ ಎತ್ತಿ ಎಡ್ಡೆ ಮಂತಲ್ನ ದೂರುನಕ್ಲೇ ದೋಷ ಪನ್ಪುನಕ್ಲೇ ಅಂಚದ್ ನಮ್ಮ ಇಂಚ ಪನ್ಪೋಡು ಪಂಡ ಅದೇ ಬರುಂಡೆ ಅದೇ ಅಕ್ಕಲು ಮೆಕ್ಕಲು ಎಂಕ್ ಮತ್ಲಬ್ ఇది ఎంచిన పన్నది ఇంకో సరీ సాధి ನಾನು ಫಾಲೋ ಮನ್ಪುನೆ ಶಾಸ್ತ್ರ ದೇವರೇ ನೀ ಜಗತ್ತುಡು ಏರೆಲ್ಲ ನಂಬೇರೆ ಸಾಧ್ಯ ಇನಿತ್ತಿನಕ್ಲಿ ಎಲ್ಲ ಎಂಚಿನ ಆವೇರೆಂದು ಪನೆಲ್ಲ ಸಾಧ್ಯ ಎಂಚಿನಲ್ಲ ಮಂತ್ರ ಜದ್ ಇದು ಆಪುನೆ ಮತ ಪ್ರೌಪತ್ ಪನೊಂದಿಲ್ಲೇರು ಸ್ವಾತಂತ್ರ್ಯದ ದುರುಪಯೋಗದ ಶುದ್ಧ ಪ್ರಜ್ಞೆದ ಸ್ಥಿತಿರ್ದ ಅಹಂಕಾರ ಪುಟ್ಟುನು ಶುದ್ಧ ಪ್ರಜ್ಞೆದ ಅಹಂಕಾರ ಎಂಚ ಪುಟ್ಟುನ್ ಪನ್ಪುನ ವಿಚಾರವಾದ ವಾದ ನಮ್ಮ ಮನ್ಪಯ ವಾಸ್ತವಾದ ಸದಾ ಅಂದು ಪುಟ್ಟುನ ಸಂಭವಿಪ್ಪು ಅಂಚಾಯಿ ನಡೆದವರ ಎಚ್ಚರ ಆದಿಪ್ಪುಡು ತುಲ ಅಹಂಕಾರ ಮನುಷ್ಯನ್ ಗೊತ್ತಿದೆ ಕೆಲವರು ಚೂರು 4 ಅಕ್ಷರ ಗೊತ್ತಾಯ್ಟಿಗೆ ಮಂಡೆಡ್ ಬರ್ಪುಡು ಎಂಕ್ ಪೂರ ಗೊತ್ತಾಂಡು ಮಲ್ಲ ಪಂಡಿತ ಆದ್ಬೋದು ಶಾಸ್ತ್ರ ಅದೇ ಚೇತಾಪು ಅದೇ ಗೊತ್ತು ದಾಲೆ ಮೂರ್ಖರ್ನ ಲಕ್ಷಣ ವಿದುರ ಪಂತ ಮೂರ್ಖರ್ನ ಲಕ್ಷಣ ಇಂಚದು ವಿದುರ ಅಂತ ಮಹಾಭಾರತಕ್ಕೆ ಬಂತು ಅಂಚದ ಅಂಚಾಯಿ ನೀಡಿದವರ ನಮ್ಮ ಎಚ್ಚರ ಆದು ಕೂಡ ಪ್ರಕೃತಿದ ಗುಣಟ್ ನಡಪುಣ ಈ ಪೂರಾ ಭೌತಿಕ ಚಟುವಟಿಕೆ ಅಹಂಕಾರನೇ ಮೂಲತತ್ವ ಅದು ಪೂರೆಕ್ಲ ಮೂಲತತ್ವ ಅಂಚ ಕೃಷ್ಣ ಪ್ರಜ್ಞೆಡ್ದು ದೂರ ಆಯ್ನೊಡನೆ ಆಯ್ ಭೌತಿಕ ಪ್ರಕೃತಿಲೆಡೆ ತನ್ನ ತೊಡಕನ್ನು ಹೆಚ್ಚಿಸೋಂದೆ ಕೃಷ್ಣ ಪ್ರಜ್ಞೆ ನಮ್ಮ ದೂರ ಆಯೊಟ್ಟಿಗೆ ದಾದಾಪ ಅದೇ ಇತ್ತುಲೆ ಅವನ್ ಜೀವನ ಮಿತ್ತುವರ್ಪಣೆ ಎಂಚ ಬಂಡ ಎಡ್ಡೆ ಭಕ್ತರ್ನ ಸಂಘ ಅಂತದು ಡೈಲಿ ದೇವರ್ನ ಬಗ್ಗೆ ಕೇಂದು ಕಲ್ತದು ಜ್ಞಾನ ಪ್ರಾಪ್ತಿ ಮಂತುನ ಬೊಕ್ಕ ದೇವರ್ನ ನಾಮಸ್ಮರಣೆ ಮಂತುನ ಏಕಾದಶಿ ವ್ರತ ಪತ್ತುನ ಶಾಸ್ತ್ರಲೇನ ಅಧ್ಯಯನ ಮಂತುನ ಅದೇ ಒಕ್ಕ ಭಜನೆ ಇಂಚಿನ ಕ್ರಿಯೇಡ್ ನಮ್ಮ ದಾದಪ್ಪ ಗ್ರಾಜುವಲ್ ಅದು ನಮ್ಗೆ ಹೇಗೆ ಗರುಡ ಪುರಾಣ ಜೀವನಡ್ ನಮ್ಮ ಕಷ್ಟಗ ಬೂರ್ಯ ಬಲ್ಲಿ ಮೂಜಿ ನಿಯಮನ ಪಾಲನೆ ಮಾಡ್ತೇವೆ ನೀತಿ ಸಾರಾನು ಒಂದು ಉತ್ತಮೈ ಸಹ ಸಂಗತ್ಯಂ ಉತ್ತಮ ಶ್ರೇಷ್ಠ ಭಕ್ತರನ್ನ ಸಂಘ ಮಾಡ್ತೇವೆ ಪಂಡಿತೈ ಸಹ ಸತ್ವತಾಂ ಅಂಚ ನಮಗೆ ಇಂಚಿನ ಡೌಟ್ ಬತ್ತಂಡ ಇಡ ಅಕ್ಕಲ ಮುಕ್ಕಳಕ್ಕೆ ಏನತ್ತು ಎಡ್ಡೆ ತೆರಿಯತ್ತೇರು ಎಡ್ಡೆ ಆಟ ಸಾದಿಡು ಉಳ್ಳೇರು ಅಂಚಿನ ಅಕ್ಕಳ ನಮಗೆ ಎದ್ದು ಡೌಟ್ ಕ್ಲಿಯರ್ ಬಂತು ಏಡಲಕ್ಕೆ ಅಕ್ಳು ಒಯ್ಕು ಒಂಜಿ ಬಂತು ಅದೇ ಅಕ್ಳು ಮನಸ್ಸು ಒತ್ತಲೆಕ ಪಾತಿರು ಐಟ್ ನಮ್ಮ ಗೊಂದಲ ದೂರ ಆಪುನತ್ತು ಗೊಂದಲ ಜಾಸ್ತಿ ಆಗ ಒಕ್ಕ ಕುಡುಂಜಿ ಗೊಂದಲ ಬರ್ ಐಕೋಸ್ಕರ ಅಂಚದು ಅಲುಬ್ಧಿ ಸಹ ಮಿತ್ರತ್ವ ಪುರ್ವಾಣೋ ನಾವಸೀದತಿ ಓಕೆ ಲೋಭಿ ವ್ಯಕ್ತಿ ಉಳ್ಳೇರು ಏರ್ನ ಕಿಸೆ ಕೈ ಪಾಂಡ ಒಕ್ಕ ಕೈ ಬಿದಯೇ ಬರ್ಪುಜಿ ಅಂಚಿನ ಅಕ್ಲನೊಟ್ಟಿಗೆ ಫ್ರೆಂಡ್ಶಿಪ್ ಮಾಡ್ತಾರೆ ಲೋಭಿ ಗ್ರೀಡಿ ಓಕೆ ಆಸೆ ಅಂಚಿನ ಕುಂಟಿಗೆ ನಮ್ಮ ಫ್ರೆಂಡ್ಶಿಪ್ ಮಾಡ್ಕೊಳ್ಬೇಕು ಇದೇನ್ ಪರ ನಾವು ಶಾಸ್ತ್ರ ಬಂದ್ಬೇಕು ನಂಚದ ನಮ್ಮ ದಾದಾಪ ಕೃಷ್ಣ ಪ್ರಜ್ಞೆ ದೂರ ಆಯೊಟ್ಟಿಗೆ ಪಣ ಭೌತಿಕ ಪ್ರಕೃತಿಡ್ ತನ್ನ ತೊಡಕನ್ನ ಹೆಚ್ಚನಂತು ಅಂಚೆ ಭೌತಿಕ ತೊಡಕೆ ಭೌತಿಕ ಮನಸ್ಸಾದುಂಡು ಈ ಭೌತಿಕ ಮನಸ್ಸು ಇಂದ್ರಿಯೋಳು ఒక ಭೌತಿಕ ಅಂಗೊಲು ವ್ಯಕ್ತ ಆಪುಂಡು ಅದಕ್ಕೋಸ್ಕರ ತುಲೆ ನೆಕ್ಸ್ಟ್ ನಮ್ಮ ಈ ಶ್ಲೋಕ ತೂಕ 25 ಇಂಚ ನಮಕ್ ಜೀವನ ಎಡ್ಡೆ ಒಪ್ಪಂದ ಎಡ್ಡೆ ಸಂಘ ಇದೆಗೂ ಎಡ್ಡೆ ಭಕ್ತರ್ನ ಸಂಘ ತಿಕ್ಕದನ್ನ ಅಕ್ಲಿಗೆ ದೇವರ್ನ ಮಲ್ಲ ಆಶೀರ್ವಾದ ಮತ್ತೆ ನಮ್ ಭಾಗವತ ಪುಂಡ ತುಲೆ ಕುಮಾರೇರು
ನಿಮಿ ಮಹಾರಾಜರು, ಪ್ರಹ್ಲಾದ್ ಮಹಾರಾಜರು, ಧ್ರುವ ಮಹಾರಾಜರು ದೇವರ ಅಕ್ಕಡ ವರಕ್ಕೆಂಡ ನಿಕ್ಲಿಗೆ ದಾದ ವರಬಹುದು ನಿಕ್ಲಿಗೆ ಭಕ್ತರ್ನ ಸಂಘ ಭಕ್ತರ್ನ ಸಂಗಡ ಭಕ್ತನ ನಮ್ಮ ಉದ್ಧಾರ ಅಕ್ಕಡ ಇಪ್ಪು ನಾವು ಪುರಾ ಎಡ್ಡೆ ಗುಣ ನಮಕ್ ಅದೇ ಅದೇ ಪರ್ಪುನಕಲ ಒಟ್ಟಿಗೆ ಸೇರ್ನ ನಮ್ಮ ಪರೊಂದಿದ್ದ ಅದೇ ನಮ್ಮಲ್ಲ ಪರ್ರೇಶ್ವರ ಅದೇ ಒಂದು ವ್ಯಕ್ತಿ ಪರೊಂದಿತ್ತೆ ಭಕ್ತರನ್ನ ಸಂಘಟಿಸಿ ಅಕ್ಕಳನ್ನ ಸಾವಾಸ ಪರ್ಪನ ಬಿಡ್ತು ಅದೇ ಹಾಗೆ ಭಕ್ತಿ ಇಡುವ ಅಂಚದ್ ಸಂಘ ಹೇಗೆ ದಾಸೇರು ಭಜನೆ ಎಲ್ಲ ಪಂಪ ಸಂಘವಾಗಲಿ ಸಾಧು ಸಂಘವಾಗಲಿ ಸಂಘದಿಂದ ಲಿಂಗ ದೇಹ ಭಂಗವಾಗಲಿ ಅಚ್ಯುತಾಂಗ್ರಿ ನಿಷ್ಠರ ಯದೃಚ್ಛಲಾಭ ತುಷ್ಟರ ನಿಶ್ಚಯ ಜ್ಞಾನವಂತರ ಸಂಘವಾಗಲಿ ಸಾಧು ಸಂಘವಾಗಲಿ ದಾಸರ ಭಜನೆ ಬಾರಿ ಕೊಡ್ಬೇಕು ಜನ್ಮ ಭಕ್ತರ್ನ ಸಂಘಂ ಅಂತ ಅದೇ ಭಕ್ತರ್ನ ಸಂಘಂ ಅಂತಂಡ ನಮ್ಮ ಜೀವನ ಉದ್ಧಾರಪ್ಪ ಭೌತಿಕ ವ್ಯಕ್ತಿನಾಗ್ಲ ಅದೇ ಕೆಲವರಿಗೆ ಆಪನು ಉಂಟು ಕೆಲವರಿಗೆ ಪಂಪೇರು ಎಂದಿ ಭೌತಿಕ ಅದೇ ನೋ ಪ್ರಾಬ್ಲಮ್ ಪಿದ ಹಿಡ್ದು ನಮ್ಮ ಭೌತಿಕ ಇತ್ತಲ್ನ ಉಲ್ಲ ಹಿಡ್ದು ನಮ್ಮ ಅಧ್ಯಾತ್ಮ ಉಲೆ ಇಂಚಿನಾಕ್ಲು ಮಲ್ಲಂದುಗೆ ಮೆಕ್ಲೇನು ಭಗವಂತ ಪನ್ಪೇರು ನಿತ್ಯಾಚಾರಿ ಏರು ಪಿದೈಡ್ ಬಾರಿ ಎಡ್ಡೆ ಡ್ರೆಸ್ ಪಾಡ್ದು ಮಾಲೆ ತಿಲಕ ಪೂರ ಮಂತದ ಬಾರಿ ಎಡ್ಡೆಡ್ ಉಳ್ಳೇ ಉಲ್ಲ ಹಿಡ್ದು ಫುಲ್ ಭೌತಿಕ ಇಂಚೆ ಮಂತ್ ದೇವರಿಗೆ ಇಷ್ಟ ಆಗುದು ದೇವರಿಗೆ ಇಷ್ಟ ಆಗುದು ಭಗವದ್ಗೀತಾ ಮೂಜನೆ ಅಧ್ಯಾಯ ಪಂಪರು ನಿತ್ಯಾಚಾರಿಸ ಉಚ್ಚತೆ ನಿತ್ಯಾಚಾರಿ ಡೋಂಗಿ ಕಪಡಿ ಆಯ್ ಅಂಚಿನಗಳು ದೇವರಿಗೆ ಇಷ್ಟ ಆಗುದು ಬೇರೆ ಪಿದ ಹಿಡ್ದು ಭೌತಿಕ ಇತ್ತಲ್ಲ ಉಲ ಹಿಡ್ದು ಅಧ್ಯಾತ್ಮ ಇತ್ತು ಇಂಚಿನಕಲ್ ದೇವರಿಗೆ ಮಸ್ತ್ ಇಷ್ಟ ಅವೇ ಅಂಚದ್ ಮಾಡಿ ಖಾಲಿ ಡ್ರೆಸ್ ಪಾಡಿಟ್ಟಿಗೆ ದೇವರಿಗೆ ಇಷ್ಟ ಆಗುದು ಶಾಸ್ತ್ರ ಫಸ್ಟ್ ಮನೆ ಬಾತಗೆ ಕೊಂತಿದ್ದೆ ಭೌತಿಕತೆ ಆದ್ರೆ ಭೌತಿಕ ಪಿದ ಹಿಡುಪ್ಪು ಉಲ ಹಿಡ್ದು ಆರ ಅಧ್ಯಾತ್ಮ ಅದೇ ಅಂಚಿನಕಲ್ ದೇವರಿಗೆ ಮಸ್ತ್ ಇಷ್ಟ ಜನ ಭೌತಿಕ ಇತ್ತನ ಪ್ರಾಬ್ಲಮ್ ಇಂಚು ಪಿದ ಹಿಡ್ದು ಭೌತಿಕ ಇತ್ತನ ಪ್ರಾಬ್ಲಮ್ ಇಂಚು ಅದೇ ಅಂಚದು ಎಂಚಾಣ ಪ್ರಾಬ್ಲಮ್ ಪಿದ ಹಿಡ್ದು ಅಧ್ಯಾತ್ಮ ತೋಜವ ಅದೇ ಉಲ ಹಿಡ್ದು ಫುಲ್ ಭೌತಿಕ ಶಿಕ್ಷಣದ ಅಲಪ್ರಾಯ ಅದೇ ನಮ್ಮ ಚಿಂತನೆ ಯೋಚನೆ ಮತ್ತೆ ಇಡ್ಡೇಬಹುದು ಅದೇ ಇಡ್ಡೇನೆ ಯೋಚನೆ ಜೊತೆ ಅವು ನಮ್ಮ ಉಪನಿಷತ್ತದು ಈ ಕಥೆನೇ ಬರ್ತದೆ ಈ ಸನ್ಯಾಸಿನಲ್ಲ ಒಂದು ವೈಶ್ಯಾಸ್ತ್ರಿ ನಮ್ಮ ಆ ವೈಶ್ಯಾಸ್ತ್ರಿ ಉಂಟದೆ ಆರು ಒಂದು ಕಟ್ಟ ಬೂರ್ದು ಪಂಡ ಬಂಧನಗ್ ಬೂರ್ದಾರೆಗ ಅರ್ನ ಪಂಡ ಆರೆಗ ಜೀವನೋಪಾಯ ಬೇತ ಉಪಾಯನೇ ಇತ್ತು ಅಂಚದಾರು ಅಂಡ್ ಆರ್ನ ಉಲ ಹಿಡ್ದುಂಡತೆ ಎಡ್ಡೆನೆ ಯೋಚನೆ ಮಾಡ್ತಾರೆ ಅಂಡ್ ಆ ವೈಶ್ಯಾಸ್ತ್ರೀನ ಅಂದು ಜಾಗೆ ಒಂಜಿ ಓಲಿತ್ತನ್ ಪಂಡ ಒಂಜಿ ಸನ್ಯಾಸಿನ ಆಶ್ರಮದ ಎದುರು ಆ ಸನ್ಯಾಸಿ ಕುಳುದು ಅಲ್ಲೇನೆ ತೂಕುನೆಗೆ ಅಲ್ನ ಇಲ್ಲಡೆ ಎತ್ತು ಜನ ಬರ್ತಾರೆ ಆಂಡ ಅಲ್ಲಿ ಎಡ್ಡೆನೆ ಎನ್ನುವಂತಲ್ಲ ಇವು ಸನ್ಯಾಸಿ ಎತ್ತು ಎಡ್ಡೆ ಅವ್ರ ದೇವರನ ಭಕ್ತಿ ಅವ್ರನ್ನ ಜೀವನನೇ ದೇವರಿಗೋಸ್ಕರ ಕೊಡ್ತೇವೆ ನಾನು ಒಂದು ಬೊಚ್ಚನ್ನ ಕೆಲಸ ಮಂತ ಅಂದ್ರೆ ಉಳ ಇರ್ತುಲಾರಿ ಎಡ್ಡೆನೆ ಯೋಚನೆ ಮಂತೊಂದ್ಲೆ ಬೊಚ್ಚನ ಮಂತೊಂದಿಗೆ ಪಿದೈ ಬೊಚ್ಚನ ಮಂತೊಂದ್ಲೆ ಉಳ ಇರ್ದಾರೆ ಎಡ್ಡೆನೆ ಮಂತೊಂದಿ ಸೈತ್ ನಗತುಲ್ ಎರಡ್ ಜನ ಸೈಪೇರು ಉಲ್ಟಾ ಸನ್ಯಾಸಿ ಸೈತ ನರಕ ಪೋಪೇರು ವೈಶ್ಯಾಸ್ತ್ರಿ ಸೈತ ಸ್ವರ್ಗ ಪೋಪೇರು ಇಂಟರ್ಚೇಂಜ್ ಆಗ್ತದೆ ಉಪನಿಷತ್ ಮಾತ್ರ ನಮಗ್ ಪಣದು ಕೊಡ್ತೀನಿ ವಿಧ ಹಿಡ್ದು ನಮ್ಮ ಉಲ ಹಿಡ್ದು ಉಲ ಹಿಡ್ದು ನಮ್ಮ ಇಡ್ಡಬೇಕು ವಿಧ ಹಿಡ್ದು ಹಿಂಸೆ ಇತ್ತಲ್ಲ ನಾಡಪ್ಪ ನಾಲ್ಕು ಪ್ರಾಬ್ಲಮ್ ಅದೇ ವಿಧ ನಮ್ ಭೌತಿಕ ಕಡೆ ಉಪ್ಪ ಅದೇ ಬಾಕಿ ಕೆಲಸ ಬಂತು ಅಂಚಿನ ಆಂಡ ನಮ್ಮ ಕಾನ್ಶಿಯಸ್ನೆಸ್ ಯಾಕಲ್ಲ ನಮ್ಮ ಎಡ್ಡೆನೆ ಯೋಚನೆ ಮಾಡ್ಕೊಂಡು ದೇವರನ ಬಗ್ಗೆ ಅದೇ ಅಂಚದು ದೇವರನ ಬಗ್ಗೆ ಎಡ್ಡೆ ಯೋಚನೆ ಇಂಚ ಬರು ಡೈಲಿ ಕೇಂಡ ಶಾಸ್ತ್ರಡು ಶ್ರದ್ಧೆ ಇತ್ತನ ನಮಕ್ ಓಲು ಪೋಲ್ದ ಅಲ್ಲ ಓಲು ಇತ್ತಲ್ಲ ನಮಕ್ ಎಡ್ಡೆ ಯೋಚನೆನೇ ಬರ್ತದೆ ಬೊಚ್ಚನೆ ಯೋಚನೆ ಬರ್ತದೆ ಅದೇ
ಅದಕ್ಕೋಸ್ಕರ ನಮ್ಮ ಎಡ್ಡೆ ನಮ್ಮ ಈ ಶಾಸ್ತ್ರದ ವಿಚಾರಣೆ ನಮಗ್ ಕೇಳಿ ಅಂಚದ ನೆಕ್ಸ್ಟ್ ನಮ್ಮ ಈ ಶ್ಲೋಕ ತೂಕ ಇದು ಸ್ಟೋರಿ ಪನ್ನರ್ ಕೂಡ ಮಸ್ತ್ ಮಲ್ಲ ಓಕೆ మరి స్టోరీ నెక్స్ట్ ಯಾಕಂದ್ರೆ ಚರ್ಚೆ ಮಾಡ್ಬೋದ ಆ ವಿಷಯದ ಬಗ್ಗೆ ಅಂಚದಿತ್ತೆ ನಮ್ಮ ಶ್ಲೋಕ 25 ಪದಾದ ಪಂಕ್ತಿ सहस्रशिरसां साक्षात् यम् अनन्तं प्रचक्षते संकर्षणाख्यं पुरुषं भूत इंद्रिय मनमयम् ನಾನು ಎರಡು ಸರಿ ಅನ್ನೋ ಶ್ಲೋಕ ಕೊಟ್ಟೆ ಬೊಕ ಮಾತೆಲ್ಲ ನಮ್ಮ ಈ ಶ್ಲೋಕನ ರಿಪೀಟ್ ಮಾಡ್ಬೋಗ सहस्रशिरसं साक्षात् यम् अनन्तं प्रचक्षते संकर्षणाख्यं पुरुषं भूतेन्द्रियमनामयम् सहस्रशिरसं साक्षात् यम् अनन्तं प्रचक्षते संकर्षणाख्यं पुरुषं ಭೂತೇಂದ್ರಿಯಮನಾಮಯಂ ಮಾತೆಲ್ಲ ಶ್ಲೋಕ ಪಲ್ಯ ಮಾತೆಲ್ಲ ಅನ್ವಿತ सहस्रशिरसं साक्ष्यम् अनन्तं प्राचक्षते मनोमयम् शिरसं संकर्षणाख्येन्द्रियमनावयम् यत्र शिरसं अचक्षते संकर्षणाख्यं पुरुषं भूतेन्द्रियमनावयम् शिरसं तं प्राचक्षं पुरुषं भूतेन्द्रियं मनोमयम् सहस्रशिरसं साक्षात् यम् अनन्तं प्रचक्षते संकर्षणाख्यं पुरुषं ಭೂತೇಂದ್ರಿಯಮನಾಮಯಂ ಸಹಸ್ರಶಿರಸಂ ಅದೇ ಸಹಸ್ರ ತರೆಕ್ಲೆದ್ದು ಪೂರ್ಣ ಸಹಸ್ರಶೀರ್ಷ ಪುರುಷಃ ಸಹಸ್ರಾ ಸಹಸ್ರಪಾ ಸ ಭೂಮಿಂ ವಿಶ್ವತೋ ವೃತ್ವಾ ಉಪನಿಷತ್ತು ವೇದಗಳು ಪೂರ ಬರ್ತದೆ ಸಹಸ್ರ ತರೆಕ್ಲೆದ್ದು ಪೂರ್ಣ ಸಾವಿರ ಸಾಕ್ಷಾತ್ ಡೈರೆಕ್ಟ್ ಆದ ಯಂ ಏರೇನು ಅನಂತಂ ಅನಂತ ಪಂಡದು ಪ್ರಚಕ್ಷತೆ ಲೆಪ್ಪೆರ ಸಂಕರ್ಷಣಾಖ್ಯಂ ಸಂಕರ್ಷಣ ಪನ್ಪುನ ಪುದರಿತ್ತನು ಪುರುಷಂ ದೇವೋತ್ತಮ ಪರಮ ಪುರುಷನ್ ಭೂತ ಪಂಚಭೂತಲು ಇಂದ್ರಿಯ ಇಂದ್ರಿಯೋಳು ಮನಾಮಯಂ ಮನಸ್ಸು ಪೂರ್ಣ ಇದನ್ನುಪ ಪನ್ನೊಂದು ಲೆಟರ್ మూలాంశులు ఇంద్రియం ఒక మనస్సు నెక్ ಮೂಲ ಬಗೆತ ಅಹಂಕಾರ ಮೂಲ ಮೂಜಿ ಬಗೆತ ಅಹಂಕಾರ ಮೂಜಿ ಬಗೆ ತೋ ಮತ ಮಲ್ಲೆ ಚಾಟ್ ಬಾಕ್ಸ್ ನೆಕ್ ತುಂಬೆ ತುಯ್ಯ ಅವೇ ನೆಕ್ ತುಂಬದ ಶ್ಲೋಕ ತುಯ್ಯ ನಮ್ಮ ಓವ ಮೂಜಿ ಟೈಪ್ ದೋ ಮತ ಮಲ್ಲೆ ಮೂಜಿ ಟೈಪ್ ಅಹಂಕಾರ ನೆಕ್ ತುಂಬದ ಶ್ಲೋಕ ತೂತ ನಮ್ಮ ಓ ಅಹಂಕಾರ ಮೂಜಿ ಏರ್ಪನ್ ಪರ ಹರೇ ಕೃಷ್ಣ ಏರಿಗ್ಲೇ ಹೋಗ್ತಿದ್ದೆ ಮೂಜಿ ಟೈಪ್ ಅಹಂಕಾರ ಏರ್ಲ ಪಂಪಿದ್ದೆ
మూలాంశులు ఇంద్రియులు బొక్క మనస్సు నెక్ మూల ಮೂಜಿ ಬಗೆತ ಅಹಂಕಾರ ಅವು ಐದು ಅಭಿನ್ನಾದುಂಡು ಅವು ಐದು ಅಭಿನ್ನಾದುಂಡು ಈರೆಗ್ಲ ಗೊತ್ತಿದ್ದಾವೆ ಅಹಂಕಾರಳ ಮೂಜಿ ಗುಣಟುಂಡು ಸತ್ವಗುಣ ರಜೋಗುಣ ತಮೋಗುಣವೇ एक दोंगदा श्लोक तुया ಅದೇ ಆತ ಬೇಗ ಮಾರಾಗ್ತೀನಿ ತುಲೆ ಮುಖ ಬತ್ತನತೆ ತುಲೆ ನಾನು ಅವ್ರ ಏನ್ ರಿಪೀಟ್ ಮಾಡಿದ್ದೆ ಇತ್ತೆ ಪನ್ನೆ ಜಸ್ಟ್ ತುಲೆ ಕಲಿಯುಗದಾಕಲು ಮೆಮರಿ ಪವರ್ ತುಲೆ ಓಡಿ ಅರ್ಥ ಆಗ್ತದೆ ಭೌತಿಕ ಅಹಂಕಾರ ಮುಖ್ಯವಾದ ಸಾತ್ವಿಕ ರಾಜಸ ఒక ತಾಮಸ ಪನ್ಪುನ ಕ್ರಿಯಾಶಕ್ತಿ ಹಿಡಿದು ಕೂಡ ಮೂಜಿ ಗುಣ ಹಿಡಿದು ಕೂಡ್ದುಂಡು ಈ ಮೂಜಿ ಬಗೆತ ಭೌತಿಕ ಅಹಂಕಾರದ ಮನಸ್ಸು ಜ್ಞಾನೇಂದ್ರಿಯ ఒక ಜಡ ಮೂಲಾಂಶ ವಿಕಸಿಸುವುದು ಅದೇ ಅವಳೇ ಯಾಕೆ ರಿಪೀಟ್ ಮಾಡ್ತೀನಿ ಯಾಕೆನ್ನೆ ಮೂಜಿ ಟೈಪ್ ಅಹಂಕಾರವು ಹೇರ್ಲ ಆನ್ಸರ್ దాయపండ తులే భగవంత పనిపేరు మూలాంశులు ఇంద్రియ బొక్క మనస్నెత్త మూల ಮೂಜಿ ಬಗೆತ್ತ ಅಹಂಕಾರ ಅವು ಅವು ಐದು ಅಭಿನ್ನ ಆದುಂಡು ದಾಯಪಂಡ ಅವು ಐಕ್ ಕಾರಣ ಐನ ಸಾವಿರ ಜಿಡೆತ್ತ ಹಿಡ್ದು ಕೂಡ್ನ ಸಾಕ್ಷಾತ್ ಪ್ರಭು ಅನಂತಾದಿ ಪುನಃ ಸಂಕರ್ಷಣ ಉದರಿಡ್ದು ತೆರಿಯರಾವು ಸಂಕರ್ಷಣ ವಾಸುದೇವ ಸಂಕರ್ಷಣ ಪ್ರದ್ಯುಮ್ನ ಅಣಿರುತ್ತವೆ ನಿರ್ದು ತೆರಿಯರಾವು ಅಂಚದು ಬಾಕಿ ವಿಷಯಂದಾದ ಅನ್ಕೋಗ ಅಂಚದು ಬಾಕಿ ವಿಷಯಂದಾದ ಅನ್ಕೋಗ ನೆಕ್ಸ್ಟ್